ಸೊಲ್ಮೆಲ್ ಮಾತೆರೆಗ್ಲ ಮಾತೆರ್ಲಿಂಚೊಲ್ಲರು ಇನಿತ್ತೆ ಐತಾರ ಎಂಕ್ಲ ಕುಡ್ಲಾಗ್ ಬಿದರ್ತ ಸ್ಕೂಟಿ ಹೆಲ್ಮೆಟ್ ದಿರ್ತು ಪಿದೊಡೊಂದು ಎಣ್ಣೆ ಮೈಕ್ ಪೂರ ದೆತ್ತೊಂದ ಇಂಚ ಕೆಂಡೆಜ್ಜ ಗೊತ್ತುಜ್ಜಿ ಪೋನಗ ಅಮ್ಮ. ಇತ್ತೆ ಎಂಕ್ಲ ಪಿದಡಿ ಎಲ್ಲ ನಡ್ತು. ಎಂಕ್ಲೆತ್ತ ಇತ್ಲಾಗ ಎತ್ಯ ಇತ್ತೆ ಪೋವೊಂದುಲ್ಲ ಬೊಲ್ಪುಗು ಗಾಡಿ ಪೂರ ಬಾರಿ ಕಮ್ಮಿ ಉಂಡು ಇತ್ತೆ ಬೊಲ್ಪು ಬೊಲ್ಪು ಆದ್ ಅಂಚ ಉಂದು ಖಾಲಿ ಖಾಲಿ ಉಂಡು ಆರಾಮ್ಸೆ ಪೋವೊಲಿ ಇತ್ತೆ. ನೆಟೆ ಕಾಡು ಪೂರ ಬಾರಿ ಸೋಕು ತೋಜುಂಡು ಆಂಡ ಮಾತ್ರ ಸೂ ಬೂರ್ಲೆಕ ಆತುಂಡು ಇಡೀ ಕರೆಂಚಿ ತೋತುಂಡು. ಗಾಡಿ ಮೂಲೆಲ ಇಜ್ಜಿ ಒಂಜಿಲ ಸೋಕು ತೋಜುಂಡು ಇಡೀ ಪಿರ ಪೂರ ಬಾರಿ ಎಡ್ಡೆ. ಎಂಕ್ಲ ಇತ್ತೆ ಕಲ್ಲಡ್ಕಗ್ ಎತ್ಯ ನೆಟೆ ಬಾರಿ ಗುಂಡಿ ಗುಂಡಿ ಇತ್ತಿನಿ ಇತ್ತೆ ಪೊಸ ರೋಡ್ ಆಯಿ ಬೊಕ ಬಾರಿ ಸೋಕು ಆತುಂಡು ನೆಟೆ ವಾರ ಮಾತ ಮಿತ್ತ್ ಪೂರ ಹೈವೇ ಸೂಪರ್ ತೋಜುಂಡು ಮಾತ್ರ ಬೆಂಗ್ಳೂರುದ ಲೆಕ ತೋಜುಂಡು ನೆಟೆ ಪೋನಗ. ಸೂಪರ್ ಆತುಂಡು ನೆಟೆ ಪ್ಲೇಸ್ ಬಾರಿ ಸೋಕು ಮಾತ್ರ ಇತ್ತೆ ದೊಂಬು ದೊಂಬು ಆವೊಂದಿತ್ತುಂಡು. ಅಂದ್ ನಮ ನೆಟೆ ಗಾಡಿಡ್ ಪೋವೊಂದು ನಿಕಲ್ನ ಮೈಕ್ ದೆತ್ತೊಂದ ಆಂಡ ಐಟ್ ಪಾತೆರ್ಪುಜ ಕ್ಲಿಯರ್ ಕೇನುಜಿ ಮಸ್ತ್. ನಮ ಏಪಲ ಮಂಡೆ ಬೆಚ್ಚಡ್ ಕುಲ್ಲುನೆರ್ದ್ ಇಂಚ ಒಂಜಿ ರಜೆ ಇಪ್ಪುನಗ ಒಂಜಿ ಲಾಂಗ್ ಡ್ರೈವ್ ಪೂರ ಪೋಂಡ ಏತ್ ನೆಮ್ಮದಿ ಆಪುಂಡು. ಒಂಜಿ ಇಡೀ ಪ್ಲೇಸ್ ನು ಪೂರ ತೂವನಗ ಫೋಟೋಸ್ ಮಂತ್ ದೆಪ್ಪುನಗ ಉಂದು ಒಂಜಿ ನೆಮ್ಮದಿ ಖುಷಿ ಆಪುಂಡು ಆತನಗ ನಮ್ಮ ನಮಟ್ ಕಾಸ್ ಇಪ್ಪಂದ್ ಇಪ್ಪಡ್ ಇಪ್ಪಂದೆ ಇಪ್ಪಡ್ ಆಂಡ ಒಂಜಿ ಲೈಫ್ ಡು ಬಾರಿ ಖುಷಿ ಆಪುಂಡು. ಒಂಜಿ ಪಂಡ ನಮಕ್ ಒಂಜಿ ಮಾನಸಿಕ ನೆಮ್ಮದಿ ತಿಕ್ಕುಲೆಕ ಆಪುಂಡು. ಮಂಡೆ ಬೆಚ್ಚ ಏಪಲ ಇತ್ತುಂಡ ಐನ್ ಪೂರ ಮಂಡೆ ಬೆಚ್ಚ ಆಲೋಚನೆ ಮಂತೊಂದು ಇತ್ತುಂಡ ಐಕಾದ್ ಒಂಜಿ ಐತಾರದಾನಿ ಆಂಡಲ ನಮ ಅಂಚ ತಿರ್ಗಂಡ ಇಡೀ ಪೊಸ ಪೊಸ ಜಾಗೆ ಪೂರ ತೂದು ಬನ್ನಗ ಒಂಜಿ ಮನಸ್ಸುಗ್ ನೆಮ್ಮದಿ ಆಪುಂಡು. ಕುಡ್ಲಗ್ ಎತ್ಯ ಕುಡ್ಲಗ್ ಎತ್ಯ ಒಂಜಿ ಸ್ಕೂಟಿ ಉಂತದ. ಮ್ಯಾಪ್ ತಗೊಂಡು ತಣ್ಣೀರ್ ಬಾವಿಗೆ ಒಂಜಿತೆ ಪೋಪುನೆ ಎತ್ಯ ಬೀಚ್ ದಾಡಿ ಇಡೀ ಅನ್ಕಲ್ಲ ಬಲ್ಯ ಗೊತ್ತುಜ್ಜಿ ಎಂಕ್ಲ. ಬೀಚ್ ದಾಡಿ ಎತ್ಯ ತಣ್ಣೀರ್ ಬಾವಿ ಬೀಚ್ ಪಾತಿರಿಯಾ ಪಾತಿರು ಫುಲ್ ಜನ ಖಾಲಿ ಅದ. ಜನ ಕಡಿಮೆ. ಜನ ಕಡಿಮೆ ಎತ್ತರದ್ಲ. ನಾನು ಜೋರು ಚಂಡ ಬೇಜಾರು ಐಟೋಡ ನೀರು ಪೋಂಟ. ಸ್ವಲ್ಪ ಇನ್ನು ಜನ ಚೂರು ಕಡಿಮೆ. ಎಂತ ಏ ಹೌದಾಯ್ತು ಇಂದು ನಮ್ಮ ಅದೇ ತೊನ್ನ ದೊಂಬು ಮಾತ್ರ ಕಂಡ ಬಿಟ್ರೆ ಮೀನ್ದೊಂದು ಪುರ ಉಂಟು. ಮುಲ್ಪ ಐತೆ ಮುಲ್ಪ ಕುಲೊಂದಿಪ್ಪುನಗ ಫೋಟೋ ಶೂಟ್ ಬರ್ತದ. ದೇವ 350 ರೂಪಾಯಿಂದ ಫೋಟೋ ಶೂಟ್ ಉಂಟು ಪಂಡ ಒಂಜಿ ಫೋಟೋಕ್ಕೆ 30 ರೂಪಾಯಿಗೆ ಆಯ್ ಚೂರು ಕಡಿಮೆ ಅಂತಾನೆ ಎಂಕ್ಲೆಗ್. ಒಂದು ಆಯ್ತು ಜೈ ಬರೋಂದಿಲ್ಲ ಪಿರ ನನ್ನ ಪಿರ ನನ್ನ ಒಂದು ಆಯ್ತು ಅನ್ಪಿ ಗೊತ್ತಿಲ್ಲ ಕರಪ ಬರೋಂದಿಲ್ಲ ಆಯ್ ಡಿಲ್ಟ್ ಅನ್ಪಿ ನಂತರ 350ದ ಫೋಟೋ ಉಂದ್ವಿ ಕ್ಯಾಮರಾಡ್ ದೆತ್ತುನ ಸೋಕು ಆತುಂಡು ಆಂಡ 350 ಕೊರ್ನ ಮಂಡೆ ಎಚ್ಚ ಆಪುಂಡು. ಇತ್ತೆ ಎಂಕ್ಲ ಬೀಚ್ ದಲ್ತ ಪಿದಾಡಿಯ. ಪೋನಗ ಇತ್ತುನ ಎನರ್ಜಿ ಬನ್ನಗ ಇಪ್ಪುಜಿ. ಅಲ್ಪ ನಮಕ್ ತೂದು ಪೂರ ಖುಷಿ ಆದಿಪ್ಪುಂಡು. ಐನ್ ಪೂರ ತೂದು ಬನ್ನಗ ಬೋರ್ ಆಪುಂಡು ಮಸ್ತ್. ಕುಡ್ಲದ ಕ್ಲಾಕ್ ಟವರ್ ಇತ್ತೆ ಉಕ್ಕುಡಡ್ ಉಂಡು. ಎಂಕ್ಲ ಪೋನಗ ಅಲ್ಪ ಕುಡ್ಲಡ್ ಇತ್ತುಂಡು, ಇತ್ತೆ ಮುಲ್ಪ ಉಂಡು ಉಕ್ಕುಡಡ್. ತಿರ್ತಲ್ಲ ಬಾರಿ ಬರ್ತದೆ ಗೊಬ್ಬುನ ಎಂಕಲ್ನ ಅಲ್ಪ. ನಾಯಿಗೆ ನಿಂತದ್ದು ಬಲ್ತಿ ಬಲ್ತಿ ಕೊಡೆ ಕುಡ್ಲಾರ್ದ ಬತ್ತದ ಬೊಕ್ಕ ವೀಡಿಯೋ ಮನ್ಪೆರೆ ಆಯ್ಜಿ ಎಂಕ್ಲೆ. ಇತ್ತೆ ಇನಿ ಸೋಮವಾರ, ಎಂಕ್ಲ ರಜೆ ಮಂತದು ಬ್ಯಾಂಕ್ ಪಾರುಂಡು. ಅಂಚ ಚೂರು ರಜೆ ಮಂತದು ಇತ್ತೆ ಬ್ಯಾಂಕ್ ಪಿದಡು. ಬೊಕ್ಕ ಐಟ್ ಗಾಡಿಡ್ ಪೋನಾಗ ವೀಡಿಯೋ ಐಟ್ ಸೌಂಡ್ ಕೇನುನೆಜ್ಜಿ ಪಾತೆರುನ. ಒಕ್ಕಡೆ ಮೈಕ್ ಪೂರ ದೆತ್ತೊಂದಿತ್ತ, ಐಟ್ ಮಂತಿನೆಜ್ಜಿ ವೀಡಿಯೋ ಎಂಕ್ಲ. ಟಾಟಾ ವಿಟ್ಲಾಗ ಬಿದನ್ನ. ವಿಟ್ಲ ಗಾಡಿ ಮನ್ಪುಂಡು ಬ್ಯಾಂಕ್. ಚಕ್ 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 ಅಗ್ಯೋ ಅಂದೆ ಅಮ್ಮಲ. ಟಾಟಾ. ಇಟ್ಲ ಬ್ಯಾಂಕಿಗೆ ಬರ್ತಾ ಎಂಕ್ಲ ಎಸ್ ಬಿ. ಎಂಕ್ಲ ಕುಂಟಾರ್ದನ ಪೂರ ಬೂರ್ತಿತ್ತಂತೆ. ಅಂಟ್ಲ ಮಿತ್ತು ಬರ್ದ ಚಿತ್ತ ಪೋದು ಪೂರ ಬೂರ್ತು. ಬೊಲ್ಪು ದೆಕ್ಕದಣ್ಣ ಬಯ್ಯನ ಪೂರ ಇಂಚ. ಬೇಲೆ. ಕೊಡೆ ಎಂಕ್ಲ ಕುಡ್ಲಾಗ ಪೋದು ಬರ್ತನೆ ತುಕ್ಕ ವೀಡಿಯೋ ಮಂತಿಜ. ಕುಡ್ಲಾಗ ಪೋದು ನಾಚಿಗೆಟ್ಟು ತೋತು. ಒಯ್ಟೆ ಒಯ್ಟೆ ಹೋದು. ಒಟ್ಟೆ ಒಟ್ಟೆ ಪೋದು ಬುಕ್ಕ. ಬಸ್ ಪೋಪುನೆ ಬೇತೆ, ಗಾಡಿ ಪೋಪುನೆ ಬೇತೆ. ಎಂಕ್ಲ ಮುಲ್ಪಾರ್ದು ಏನ್ ಮಂಟೆ ಇರ್ತದ. ಆಡೆತ್ತನ ಒರಂಬರಕ್ಕೆ ಎತ್ತದ ತಣ್ಣೀರು ಬಾವಿ ಬೀಚಿಗೆ. ಪೋಯಿನೆ. ಒರಂಬರಕ್ಕೆ ಎತ್ತದ, ಒರಂಬರೆ 10 ಗಂಟೆ ಆತನ. ಒರಂಬರೆ ಕರೆಕ್ಟ್ 10 ಗಂಟೆ ಆತು. ಮತ್ತೆ ಮಾರ್ಗ ಪೂರ ಎಡ್ಡೆ ಆತು, ಕಲ್ಲಾದ ಕಡೆ ಪೂರ ಮಾರ್ಗ ರೋಡ್ ಎಡ್ಡೆ ಅದು ಆಯ್ತು ವಾರ. ಕೊಡೆ ಟ್ರಾಫಿಕ್ ಲೆಜ್ಜಂಡ್ ಆತು. ಅವು ಬೊಲ್ಪುಗ ಅದು. ಬೊಲ್ಪು. ಬೊಲ್ಪು ಬೋಡು, ಕುಡ್ಲಾಪುರ ಬೋಡು ನಟ ಬೊಲ್ಪು ಬೋಡು. ಇನ್ನು ಬಯ್ಯಾರ ಬಯ್ಯಾರ ಅಂಟ್ಲ ಗಾಡಿ ಇಪ್ಪುಂಡು, ಬೊಲ್ಪು ಗಾಡಿ ಗಾಡಿ. ಕೊಡೆ ಬೊಕ್ಕ ಐತಾರಲ್ಲ ಅಂಚ ಆತ ಅಂಚ ಲೆಜ್ಜಂಡ್ ಬೀಚ್ ಇಲ್ಲ. ಬೊಕ್ಕ ಎಂಕ್ಲ ಮೈಕ್ ಪೂರ ಪತ್ತೊಂದು ಹೋಗ್ತೀನಿ ಅವು ಮೈಕ್ ಕೇನು ಜಿಂದ ಇಂಚದ್ದು. ಅಂಟ್ಲ ಕೇನು ಜೈಟ್ ಪೊಕ. ಅಂಚದ್ದು ಎಂಕ್ಲ ಮಂತಿಜಿ ಐಟ್ ಮೈಕ್ ಅದು ಒಂದು ಕನೆಕ್ಟ್ ಮಂತಿಜ. ಬೊಕ್ಕ ಅಲ್ಪ ಫೋಟೋ ಶೂಟ್ ತಾಯಿ ಬತ್ತದು 30 ರೂಪಾಯಿ, 30 ರೂಪಾಯಿ, 30 ರೂಪಾಯಿ ಬಂಡೆ ಫಸ್ಟ್ ಫೋಟೋ ದೆಪ್ಪುನಿಗೆ. ಆಯೆ ಪನ್ನೆ ಒಂಜಿ ಫೋಟೋಕ್ಕೆ 30 ರೂಪಾಯಿ. ಎಂಕ್ಲ ಒಂಜಿ ರಡ್ಡ್ ಮೂಜಿ ಬೆನಿ ದೆಪ್ಪಿನ ಎಂತದು ಆಯೆ ಏತ್ 25 ಫೋಟೋ ದೆತ್ತದು. 25 ಫೋಟೋಕ್ಕೆ ಒರ್ಂಬನೂದು ಚಿಲ್ಲರೆ ಅಂದನ ಪಂಡಿ. ಬೊಕ್ಕ ಎಂಕ್ಲೆ ಡಿಲ್ಟ್ ಮನ್ಪೆರ ಪಂಡದು 17 ಫೋಟೋ ದಿಟ್ಟೊಂಡ. 300 ರೂಪಾಯಿ, 350 ರೂಪಾಯಿ ತಗೊಂಡು ಬೊಕ್ಕ ಕಮ್ಮಿ ಅಂತಾನೆ ತೋಜೋಡೆ. ಪಟ ಪಾಡ್. ಫೋಟೋ ಪಾಡ್ಪೇನೆ. ಸೋಕ ಆತನ ಮಾತ್ರ ಫೋಟೋ. ಮಾತ್ರ ರೇಟ್ ಜಾಸ್ತಿ. ರೇಟ್ ಜಾಸ್ತಿ ಅನ್ನ. ಆತ ರೇಟ್ ಮೊಬೈಲ್ ಬೇರೆ ಸೋಕು. ಅವ ಎಂಕ್ಲ ಮೊಬೈಲ್ ಕ್ಲಿಯರ್ ಇಜ್ಜಿ, ಅಂಚದ್ದು ಒಂಜಿ ದೆಪ್ಪುಗನ ಆಸೆ ಉಂಟು. ಒಂಜಿ ನೆನಪು. ಅಂಚ ಐನ್ ನನ್ನ ಫ್ರೇಮ್ ಅಂತ ದಿಟ್ಟು ಬರ್ತಡೇಗೆ ಇರ್ನ ಅಂದ್ಲ. ನಿನ್ನ ಬರ್ತಡೇಗೆ ಹ್ಯಾಂಗ್ ಕೊರ್ಪ, ಎನ್ನ ಬರ್ತಡೇಗೆ ಈ ಕೊರು ಅತಿ. ಮತ್ತೆ ಅಮ್ಮನಕ್ಲು ದೂರ ಬನ್ನಿ ಸಾಯಡ್. ಬೊಜ್ಜ. ಸಾಯಡ್ ಅಪ್ಪನ ಫ್ಯಾಮಿಲಿ ನನ್ನ ಬೊಜ್ಜಗೆ ಅಜ್ಜಿನ ಅಂಚ ಅಕ್ಲ ಆಡೆ ಪೋಯೆರ್. ಎಂಕ್ಲ ಮೂಜಿ ಜನ, ಅಪ್ಪ ಅಲ್ಪ ಇಲ್ಲ ಅಲ್ದಿರು. ಎಂಕ್ಲ ಅಜ್ಜಿನ ಮೂಲಲ್ಲ ಲೋ ಅಂತ ಕಡೆ ಅತಿ. ಬಯ್ಯ ಬಯ್ಯನ ಕೂಡ. ಬಯ್ಯನ ನೆನಪಪ್ಪನ ಎಲ್ಲ ಬೆನ್ನೋಡೆ ಎಲ್ಲ ಬೆನ್ನೋಡೆ ಅವು ನೆನಪು ಆತಿ ಫೋನ್ ನಾನು ಕದಾಯ್ತು ಸಮಾಚಾರ. ಬರ್ಸ ಬರೋದು. ನಿಕ್ಲು ನೈಟ್ ಬರ್ಸಾತಂದ. ಎಂಕ್ಲ ನೈಟ್ ಮುರನ್ನೆರ ಪಂತ್ ತೋತುಂಡು, ಚೂರು ಬರ್ಸಾತಂದ ಪೋಂಡು ತೆಂಚದ ಸಿಕೆಟ್ಟು ಕುಲ್ಯರ ಕಮೆಂಟ್ ಅನ್ಪಲಿ ಅಂತ. ಈ ವಿಡಿಯೋ ಕಂಡು ಮನ್ಪಿದಾಯ್ ಬಂಟ ಕಂಟೆಂಟ್ ತಲ ಇಜ್ಜಿನೆಟ್. ಬೊಕ್ಕ ಇನಿಯೇ ಒಂಜಿ ಪೋಸ್ಟ್ ಪಾಡ್ಪೆ, ಕ್ವಶನ್ ಆ್ಯಂಡ್ ಆನ್ಸರ್. ಮಾತೆರ್ಲ ಕ್ವಶನ್ ಇತ್ತು ನಂಗೆ ಲೈಟ್ ಕೇಳಿ. ನೆಕ್ಸ್ಟ್ ಟೈಮು ಐನು ವೀಡಿಯೋ ಮಂತ್ ಪಾಡ್ಪೆ. ಈ ವಿಡಿಯೋ ಇಷ್ಟ ಅಂತ ಲೈಕ್ ಮನ್ಪಲಿ, ಶೇರ್ ಮನ್ಪಲಿ, ಕಮೆಂಟ್ ಮನ್ಪಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲಿ. ಟಾಟಾ, ಬೈ ಬೈ.